ಅಯ್ಯೋ ದಾದ ಮಾರೈದಿ ದೊಂಬು ತಾರೆ ಪೂರ ಬೇನೆ ಒಂದುಂಡು ಮಾಮಿ ಈ ಎಲ್ಲಿ ವಿಷಯ ಪೂರಿ ಮಾತ್ರದೆ ತೊಂದ್ರೆನೆ ಬಲ್ಲಿ ಆರೋಗ್ಯಗ ಎಡ್ಡೆತ್ತು ಇರೆಗಿತ್ತದಾದೆ ತರಬೇನೆ ಒಂದುಂಡತ ಯಾನಿತ್ತೆ ಪೋದೊಂಜಿ ಸ್ಟ್ರಾಂಗ್ ಚಾಮಲ್ತು ಕನಪೆ ಅಯ್ಯೋ ಲಕ್ಷ್ಮಿ ಚಾಗ ಪೂರ ಬಗ್ಗುನ ತರಬೇನೆನೇ ಅತ್ತುಂದು ದಾದೆ ಚಾಗ ಬಗ್ಗಂದನ ತರಬೇನೆನ ಅವಳ ಯಾನ್ ಮಲ್ತನ ಚಾಗ್ ತೂದೆ ಬುಡ್ಕ ಮಾಮಿ ಇದು ಒಂಜಿ ಎಡ್ಡೆ ಅವಕಾಶ ಇಂಕ್ ಯಾನಿತ್ತೆ ಪೋದು ಆಯುರ್ವೇದಿಕ್ ಹರ್ಬಲ್ ಮಸಾಲ ಚಾಮಲ್ತೊಂದು ಬರ್ಪೆ ದಾದ ಮಸಾಲ ಚಾನ ಹಬ್ಬ ಕೈ ಮುಗಿಪೆ ಪೋಯ್ ಸರ್ತಿ ಮಲ್ತು ಕೊರ್ತಿನ ಚಾ ಪರ್ದೆ ಹಾಸ್ಪಿಟಲ್ ಪೋಪಿಲೆ ಕಾತಂಡು ನನಲ ನೆನೆಪುಂಡವು ಎಂಕ್ ಬೊರ್ಚೇ ಬೊರ್ಚಿ ನಿನ್ನ ಮಸಾಲ ಚಾಲ ಬೊರ್ಚಿ ದಾಲ ಬೊರ್ಚಿ ಅಯ್ಯೋ ಮಾಮಿ ಒರ ಅಂಚಾಂಡು ಪಂಡದು ಏಪಲ ಅಂಚನೆ ಆಪುಂಡ ಯಾನಿ ಯೂಟ್ಯೂಬ್ 5 ಸರ್ತಿ ತೂದು ಅಪ್ಡೇಟ್ ಆತೆ ಯಾನಿ ನೀರೆಗ್ ಮಸಾಲ ಚಾ ಮಲ್ತು ಕೊರ್ಪೆನೆ ಮಾಮಿ ಇರೆಗೋಸ್ಕರ ಯಾನಿ ಯೂಟ್ಯೂಬ್ 5 ಸರ್ತಿ ವಿಡಿಯೋ ತೂದು ಇರೆಗೋಸ್ಕರ ಯಾನು ಮಸಾಲ ಚಾ ಮಲ್ತೊಂದು ಬೈದೆ ಕನತೆ ದೆತೊಲ್ನೆ ಲಕ್ಷ್ಮಿ ನಿಕ್ಕದಾದಂಡಲ ಸೌಂಡ್ ಕೇಂಡ ಎಂಕ್ ಕೇನೊಂದುಂಡು ಇಜ್ಜತ ದಾಲ ಕೇಂಜಿ ಬೊಕ ಎಂಕದಾನೆ ಜೋರು ಸೌಂಡ್ ಕೇನೊಂದುಂಡು ದಾದನ ಎಂಕು ಉಲೈಡೆ ಪೋಡಿಗೆ ಒಂದುಂಡು ಹಾ ಒಂಜಿ ಚಾ ಪರ್ರೆ ಈತು ಪೂರ ಬಿಲ್ಡಪ್ ಕೊರಡ ಈರು ಹಬ್ಬ ಮೊಲೆ ಕೋಪ ಬತ್ತುಂಡ ದಾದ ಮಲ್ಪೋಲ ಆಯ್ತು ಚಾ ಪರ್ಪುನನೆ ಎಡ್ಡೆ ಸರಿ ಸರಿ ಅನಾಥ ರಕ್ಷಕ ಆಪತ್ ಬಾಂಧ ವೆಂಕಟರಮಣ ಗೋವಿಂದರಿ ಗೋವಿಂದ ಏ ಲಕ್ಷ್ಮಿ ಈ ಚಾಡು ಪಾಂತೆ ಬೂರ್ದುಂಡಿಯಾ ಹಬ್ಬ ದೇವರೆ ಇರು ಉಲ್ಲರಿಂದ ಎಂಕು ತೂಪಾಯಾರು ಈ ಪಾಂತೆ ಬೂರ್ದುನ ಚಾನ್ ಯಾಂಪಾರುಡ ಏನರ್ದ ಪುಜಿ ಪರ್ರೆ ಆಮಿ ಅಂಚದಾಯ ಪನ್ಪರು ಒಂಜಿ ಪಾಂತೆ ತಾಯಿನ್ ದೆತ್ತಕದು ಪರ್ಲೆ ಯಾನು ಇರೆಗೋಸ್ಕರ ಯೂಟ್ಯೂಬ್ ಸರ್ಚ್ ಮಲ್ತದು ಏತು ಬಂಗ ಬತ್ತದು ಮಲ್ತದೆ ಒಂಜಿ ಪಾಂತೆ ಬೂರ್ನೆಗೋಸ್ಕರ ಪರಂದೆ ಕುಳ್ಳುವರ ಆಯುರ್ವೇದಿಕ್ ಹರ್ಬಲ್ ಮಸಾಲ ಚಾ ಏತು ಬಂಗಡು ಮಲ್ತುಂಡ ಈರ್ ಪರ್ಪುಜಿ ಪನ್ಪರ ಅಯ್ಯೋ ಮಾರಾಯ್ದಿ ಬುಲಿ ಕೊಡ್ಚಿ ಎಂತೂ ಒಂಜಿ ದಿನ ಸೈಯಡೆ ನಿನ್ನ ಚಾ ಪರ್ದೆ ಸೈ ಕಾಯ್ಕದಾನೆ ಅವಡು ಗೋವಿಂದ ಗೋವಿಂದ ಓ ಸುಶೀಲಕ್ಕ ದಾದಮಂತಂದುಲ್ಲಾರು ಹಬ್ಬ ಅಂತೂ ಪಿರ ದೇವೇರು ಇರು ಉಲ್ಲಾರಂದೆ ಎಂಕು ತೂಪಾಯರ್ ದಾಲೆಜ್ಜ ಎನ್ನ ಮರ್ಮಲು ಮಸಾಲ ಚಾ ಮಲ್ತುದಲ್ ಐನು ಪರ್ರೆ ತೂಂದಿತ್ತೆ ಮಾಮಿ ಅವು ಬಜಿ ಚಾ ಅತ್ ಆಯುರ್ವೇದಿಕ್ ಹರ್ಬಲ್ ಮಸಾಲ ಚಾ ಹಾ ಅವೇ ಎನ್ನ ಮರ್ಮಲ್ ಆಯುರ್ವೇದಿಕ್ ಹರ್ಬಲ್ ಮಸಾಲ ಚಾ ಮಲ್ತದಿತ್ತಲ್ ಐನ್ ಪರ್ರೆ ತೂಂದಿತ್ತೆ ಅಂಡೈಕ್ ಪಾಂತೆ ಬೂರ್ದುಂಡು ಅಯ್ಯೋ ಸುಶೀಲಕ್ಕ ಒಂಜಿ ಪಾಂತೆ ಬೋರ್ದಿನತ ಪಾಂತೆ ಬೋರ್ಂಡ ದಾಲಾಪುಚು ಅವಳ ಈರ್ನ ಮರ್ಮಲ್ ಫಸ್ಟ್ ಟೈಮ್ ಮಸಾಲ ಚಾ ಮಲ್ತದಲ್ಲಿ ಇಂಚಿ ಕೊರ್ಲೆ ಆಂಪರ್ಪೆ ನೆತ್ತ ವಿಚಾರ ಮೊಲೆಗ್ ನನಲ ಗೊತ್ತಿಜ್ಜಿ ಆಂಟಿ ಮಸಾಲ ಚಾ ಎಂಚಂಡು ಹಾ ಒಂತೆ ಖಾರ ಖಾರವಾದು ಚೂರು ಡಿಫ್ರೆಂಟ್ ಉಂಡು ಹಾ ಥ್ಯಾಂಕ್ಸ್ ಆಂಟಿ ಈ ರೀತಿ ಪನ್ನ ವಿಚಾರನು ಯಾನಿತ್ತೆ ಅಮ್ಮಗ ಫೋನ್ ಮಲ್ತು ಕೊರ್ಪೆ ಈರ ಅಮ್ಮಡ ಪನ್ಪರ ಅಯ್ಯೋ ಬಿರಸುರು ಮಲ್ತಲ್ಲ ತಮ್ಮೋಲು ಅಯ್ಯೋ ಆತೇತ ಪನ್ಪೆ ಎಂಚಿಕೊರು ಅಯ್ಯೋ ದಾದಂದು ಪನ್ಪುನಿ ಈರ್ನ ಮಗಲ್ ಮಲ್ತಿನ ಚಾತ್ ಅವು ಅದ್ಭುತ ಥ್ಯಾಂಕ್ಸ್ ಆಂಟಿ ಬೊಕ ಸುಶೀಲಕ್ಕ ಸಮಾಚಾರ ಆಂಟಿ ಫೋನ್ ಎನ್ನ ದೊಡಮೊಲ್ಲೇರು ಈ ರೀತ್ನೆಟ ಪನ್ನ ವಿಚಾರ ಎನ್ನ ದೊಡಮಗ್ಲ ಚೂರು ಪನ್ಪರ ಸರಿ ಅಯ್ಯೋ ಮೋಲ್ ಮಲ್ತಿನ ಚಾತ್ ಅವು ಅಮೃತ ಅಮೃತ ಥ್ಯಾಂಕ್ಸ್ ಆಂಟಿ ದಾದಾಂಡೆಂಕ್ ದಾದಾ ನಾವೊಂದುಂಡು ದಾದಾಂಡನ್ ಗೊತ್ತಾ ಒಂದಿಜ್ಜಿ ಅಯ್ಯೋ ಸುಶೀಲಾ ಎಂಕಾ ಒಂದಿಜ್ಜಿ ಪೋಪೆ ಇಲ್ಲಡೆ ಎನ್ನ ಮರ್ಮಲ್ ಮಲ್ತು ಕೊಡ್ತಾನ ಚಾ ಪರ್ತನ ಪಂಡ ತಮಾಷೆನಾ ಅಯ್ಯೋ ದಾದಾಂಡಿಯ ನಿಕ್ಕು ಆಂಟಿ ಆಂಟಿ ಎನ್ನ ಅಕ್ಕ ಫೋನ್ ಡುಲ್ಲಲು ಈ ರೀತ್ತೆ ಪನ್ನ ವಿಚಾರ ಎನ್ನ ಅಕ್ಕಗ್ಲ ಚೂರು ಪಲ್ನೆ ಅಯ್ಯೋ ಅಮ್ಮ ಆ ಒಂದು ಇಜ್ಜಿ ಎಂಕಿತ್ತೆ ಪನರೆ ಸಾಧ್ಯನೇ ಇಜ್ಜಿ ನನೋರ ಪನ್ಪೆಯನ ಯಾನಿತ್ತೆ ಪೋಪೆ ಇಜ್ಜಿ ಆಂಟಿ ಈರ್ ಪನೊಡೆ ಎನ್ನ ಚಿಕ್ಕ ಮಗು 5 ಜನ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಪನೊಡು ಪನಂದೆ ಇರೇನ್ಯಾನ್ ಮುಲ್ಪರ್ತು ಕಡಪ ಉಜ್ಜಿ ಮಾಮಿ ಈರ್ ಪೋದ ಬಾಕಿಲ್ ಪಾಡ್ಲೆ